ನಮಸ್ತೆ ಬಂದೆ ರಾಕಲ್ ಪೂರ ಔಟ್ ಆಗ್ತದೆ ಯಾರಿಗೆ ನಮಸ್ತೆ ದಾಖಲು ಭಗವಾನ್ ಪರ ಮಾರೆ ಪಪ್ಪ ಫಸ್ಟ್ಗೆ ಔಟ್ ನಮಸ್ತೆ ಭಗವಾನ್ ಎಂಚಿನ ಮಾರೆ ಓಕೆ ಜಬ್ಲೆ ರೆಡಿ ಬಲೆ ರೆಡಿ ಪ್ಲೇ ಮ್ಯೂಸಿಕ್. ಹಾಯ್ ಮಾತೆರೆ ಕೋಡೆ ಬರ್ತ್ಡೇ ಸೆಲೆಬ್ರೇಷನ್ ದ ವಿಡಿಯೋ ಪಾಡ್ದೆ ಅಂಚ ಇನ್ನಿತ್ತ ಗೇಮ್ಸ್ ದ ಪೂರ ವಿಡಿಯೋ ಉಂಡು ಅವೇನಿತ್ತೆ ಪಾಡೊಂದು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. रियांश करेक्ट है हाँ निहाल नक्शा ओके ये रोड कुंदिनी बल्ली ओके राइट ಲಾಗ ಬಂದ್ಬಿಟ್ಟು ಬಂಡ ಒಂದು ಓಕೆ 1 ನಿಮಿಷದ ಪಡಿಸಿ ಓಕೆ ಸೊ ಇದಕ್ಕೆಲ್ಲ 10 ಸೆಲ್ಫಿ ದಿ ಪುರಕಲ್ ಮೂಜಂತ ಮೋನಲ ಒಪ್ಪುದು ಓಕೆನಾ ಮೂಜಿ ಜನತಾ ಟೈಮ್ ಸ್ಟಾರ್ಟ್ ಆಗ್ಬಿಟ್ಟು ಇತ್ತೆ 1 ನಿಮಿಷದೊಳಗೆ 10 ಸೆಲ್ಫಿ ಬೇಗ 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 ಬೇತ ಬೇತಾಕಲ್ನ ಒಟ್ಟಿಗೆ ಒಂದೊಂದು ಫಸ್ಟ್ ಆಗ್ತದೆ ಬೇತ ಬೇತಾಕಲ್ ಕೊಡು ಬೇತ ಬೇತಾಕಲ್ ಒಟ್ಟಿಗೆ ಸೆಲ್ಫಿ ಬೋರ್ಡಿಂಗ್ ಬೇಗ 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 ರಬ್ಬರ ದೊಡ್ಡ ಇಡೇದುಲೆ ಮೂಲು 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 ಅವನು ಬೇಗ ಮಾತರನ ಮೋನಿನ ಸ್ಮೈಲ್ ಉಪ್ಪೋಡು ಅಲ್ಪ ಬಿದಾಯಿ ನೆತ್ತ ಕಂಪೌಂಡ್ ಬಿದಾಯಿ ತಿನ್ನಗಲ್ಲ ದೆಪ್ಪಲೆ ಅಂಗಂಚೂರು ಉಳೆ ಬರ್ರ ಬರಲಿ ಸೆಲ್ಫಿ ದೆಪ್ಪರೆ ಗಾಲಿ ಬೇಗ ಬೇಗ ರಬ್ಬರಪ್ಪ ಫಸ್ಟ್ 10 ಸೆಲ್ಫಿ ಫಸ್ಟ್ 10 ಸೆಲ್ಫಿ ಓಕೆ ಬೇಗ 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 ಫಸ್ಟ್ 10 ಸೆಲ್ಫಿ ತಕ್ಲಿಕ್ಕೆ ಮಾತ್ರ ಬೇಗ 10 ಸೆಲ್ಫಿ ಫಸ್ಟ್ ರಬ್ಬರಪ್ಪ ಅವಟ್ಟೆ ಫೋಟೋಗ್ರಾಫರ್ ತೆತ್ತೋದಿಕ್ಕೆ ನಮಗೆ ಸೆಲ್ಫಿ ಓಕೆ ಆಡ ಪತ್ತಂಡೆ ಬೇಗ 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 ಲೆಕ್ಕ ರೋಲ್ ರೈಟ್ ಬೋರ್ಡ್ ಬಾಲ್ ಹೊಡಿ ಲೈಟ್ ಬೇಗ ಆಡ ಪತ್ತಾನ ಬೇಗ ಅದೇ ಆಸೆ ಕರೆಕ್ಟ್ ಬಂದಿದೆ ಪ್ಲೇ ಆರು ಮುಲಾಟಿ ಹೋದ್ರೆ ಬೇಗ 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 ಆಡೆ ಎಸ್ ಆಡ 10 ಲೆಕ್ಕ ಆಗ್ಲಿ ಜಾಸ್ತಿ ಬರ್ಚೆ ಕಾಲಿ 10 ಓಡಾಗಿದೆ ಫಸ್ಟ್ ಬರ್ತೀನಾಗಲ್ಲ 10 ಅದು ಫಸ್ಟ್ ಬರ್ತೀನಾಗಲ್ಲ ಬೇಗ 10 ಅದು 10 ಆಡೆ ಓಕೆ ಏಳು ಎನ್ಮ ಒರುಂಬ 10 ಸೆಲ್ಫಿ ಬಂದ ಜೋರಾದ ಕೈ ಚಪ್ಪಾಳೆ ಬಂದು ಜೋರಾದ ಕೈ ಚಪ್ಪಾಳೆ ನಾನು ಮಾತಿನಾಗ ಪೂರ ಲೆಕ್ಕ ಆಗ್ಲೇ ಬರ 10 ಉಂಡ ಮಾಡಿದ್ದೇನೆ ಒರುಂಬ ತೆತ್ತೀನಿ ಎಸ್ ಇಜಿಂದ ಪಾಸ್ ಮಾರು ಒಂಜಿನ 15 ಬೈದವರು ಓಕೆ ಸೊ ಮಾತಾಡೋಣ ಬಲೆ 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 ಆಯ್ನಾಗಲು ಪೂರ ಬಲೆ ಓಕೆ ಅಲ್ಲಿ ಇರ್ಬೋಡಿತ್ತು ಅಲ್ಲಿ ಗೊತ್ತಿಲ್ಲ ಇದು ಪಾರ್ಟ್ನರ್ ಬಲ್ಲೆ ಇದು ಬಾಲ್ಯ ಉಂಟು ಗುಲ್ಲೆ ಎಂತಲ್ಲ ಇತ್ತನೆ ಕೊಡ್ದು ಬಿಡ್ಲಿ ಲೇಟ್ ಮಾಡ್ಕೊಡ್ছি ಫಟಾಫಟ ಆದ್ರೆ ಓಕೆ ಸೊ ಪ್ರೈಸ್ ಆಗಲಿ ಮಿತ್ತು ಬೋಲೆ ಓಕೆನಾ ತೀರ್ದಾನೆ ಕಂಬ ಹೊರಗಿದ್ದೀನಿ ಬಾರಿ ಬೇಜಾಡಿತ್ತಿಲ್ಲ ಕೊಂಡು ಓಕೆ ಬೇತೆ ಆಡತ ಕರೆಕ್ಟ್ ಅಂತ ಇರತ್ತ ಉಲ್ಲರತೆ ಇತ್ತಲ್ಲ ಒಂಜಿ ಪಪ್ಪನ ಬಾರಿ ಓಕೆ ಹಾಂ ಫಸ್ಟ್ ಐಕೆ ಫಸ್ಟ್ ಮಾತ್ರ ಓಕೆ ಇದಕ್ಕೆ ಸೆಕೆಂಡ್ ಮಾತಾಡೋದು ರೈಟ್ ಸೊ ಅರೆ ಅಲ್ಲ ಮಿತ್ತುಲು ತೋದಿನರೇನು ಪ್ರೈಸ್ ಅರೇನು ವಿನ್ನರ್ ಮಿತ್ತುಲ್ಲೇನು ಓಕೆ ಪೊಲೆ ಮಿತ್ತು ಪೊಲೆ ಎರಡು ಜನ ಒಟ್ಟಿಗೆ ಬೋದ್ಕೊರ್ಲಿ ಓಕೆ ರೈಟ್ ಚಪ್ಪಾಳೆ ಮಾತುಗಳು ಜೋರಾದ ಕೈ ಚಪ್ಪಾಳೆ ಕಂಗ್ರಾಚುಲೇಷನ್ಸ್ ಓಕೆ ರೈಟ್ ರೆಡಿ ಆಯ್ತು ಥರ್ಡ್ ಬರ್ತದ ನಮಸ್ತೆ ಮಾಡ್ಬಿಡು ಸೂಪರ್ ಓಕೆ ದಾದ ಮಾಡ್ಬಿಡು ನಮಸ್ತೆ ಮಾಡ್ಬಿಡು ರೆಡಿ ಆತೆ ಮೂಜೆ ಓಕೆನಾ ರೆಡಿ ಕಾರ್ತಿಕಣ್ಣ ರೆಡಿ ಪ್ಲೇ ಮ್ಯೂಸಿಕ್ ಬಾಕಿದಾಗಲ ಪೂರ್ಯರಲ್ಲ ಚಪ್ಪಾಳೆ ಬರಡು ಮಾತಾಡಲು ಒಟ್ಟಿಗೆ ಚಪ್ಪಾಳೆ ಸಾಕೋರ್ಕ ಕಮಾನ್ ಉಲ್ಲೇರಾ ಚಪ್ಪ ಇದು ಸೆಕೆಂಡ್ ತಗಲು ಉಲ್ಲೇರೆ ಓಕೆ ನಮಸ್ತೆ ತಗಲು ಉಲ್ಲೇರಾ ಓಕೆ ಇತ್ತ ಏರು ಮಾತ ಪಾಲಿಗೆ ನಮಸ್ತೆ ಬಂದಿರಾಗಲು ಪೂರ ಔಟ್ ಆಗ್ತದೆ ಯಾರಿಗೆ
ನಮಸ್ತೆ ದಾಖಲು ಈರ್ಲ ನಮಸ್ತೆನಾ ಈಗ ಕೊಂಚ ಮಗನ ಒಂಜಿ ಹಗ್ಗ ಮಾಡ್ತಾರೆ ಆಗ್ತ ಮಾರೆ ಪಪ್ಪ ಫಸ್ಟ್ಗೆ ಔಟ್ ನಮಸ್ತೆ ಎಂಚಿನ ಮಾರೆ ಓಕೆ ಜಂಪ್ ರೈಟ್ ಇಂಚ್ ಬಲೆ ರೆಡಿ ಪ್ಲೇ ಮ್ಯೂಸಿಕ್ ಇತ್ತೆ ಮೂಜಿಲ ಉಂಡ ಉಂಡೆ ಸತ್ಯ ಅದ ಹಗ್ಗುಂಡದ ಶೇಖಂಡ್ ಉಂಡತೆ ನಮಸ್ತೆ ಉಂಡತ ಉಂಡತೆ ಓಕೆ ಇತ್ತೆ ಏರು ಮತ ಬಾಲಿಗೆ ಶೇಕ್ ಹ್ಯಾಂಡ್ ಮಲ್ದೆ ಕ್ಲೌಡ್ ಹಾಕಿದ್ರೆ ರಾಮ ಈತ್ ಜನ ಇರ್ಲನ ಓಕೆ ಬಲಿ ಇಂಚ್ ಬಲಿ ಇಂಚ್ ಬಲಿ ಇಂಚ್ ಬಲಿ ಇಂಚ್ ಬಲಿ ಇರ್ಲ ಸೆಕೆಂಡ್ ಓ ರಾಮ ಓಕೆ ಒಂಜಿ ಎರಡು ಮೂಜಿ ನಾಲ್ಕು ಜನ ಓಕೆ ಇತ್ತ ಮ್ಯೂಸಿಕ್ ಮೂಜಿಲುಂಡೆ ತೋಜೆ ಇಜ್ಜ ಹಗ್ಗುಂಡೆ ಹಗ್ಗುಂಡ ನಮಸ್ತೆ ಉಂಡ ಶೇಕ್ ಹ್ಯಾಂಡ್ ಉಂಡತೆ ಓಕೆ ಅದಕ್ಕೆ ಮೂರ್ತಿ ಇರ್ಬೋದು ಜಾರು ಇಂಚಿನ ತೋಚಿపోతుందిలే ಮಾರೆ ಗಾದೆ ಬಂಗಾರ ತೋಚಿపోతుందిలే ಇಂಚ್ ಯಾನೂರಿ ಟಕಲ್ ಮಂಡೆ ಮೂಲ ಮಾತಿರಲಿಲ್ಲ ಮರ ಮರ್ಯಾದೆ ಇಜ್ಜತ ಓಕೆ ರೈಟ್ ಸೊ ಇತ್ತ ಏನು ಮಾತ್ರ ಪಿರೌಡು ಓಕೆ ಶೇಕ್ ಹ್ಯಾಂಡ್ ಮಲ್ದಿರ ಕ್ಲೌಟ್ ಅಂತೀರಿ ಓ ರಟ್ಟ ಊಟ ಓ ರಾಮ ದೇವರು ಯಾಕಂದ್ರೆ ಅವೇನೆ ಪಂಡಿನ ಓ ರಾಮ ಯಾನ್ ಐಕೆ ಪಂಡಿನಿ ಹೆಂಗ್ ಗೊತ್ತು ನೀವು ರಿಪೀಟ್ ಮಾಡ್ಕೊಂಡು ಓಕೆ ಓಕೆ ಇತ್ತ ನಿಕ್ಲೆಗಿತ್ತ ಹಕ್ಕು ಬೊಕ್ಕ ಶೇಕ್ ಹ್ಯಾಂಡ್ ಮಾತ್ರ ರಡ್ಡಿ ನಮಸ್ತೆ ಓಕೆ ಆರು ಹಗ್ ಮಂತೇರ್ನ ಈ ಶೇಕ್ ಹ್ಯಾಂಡ್ ಮಾಡ್ಬಿಡು ಈ ಶೇಕ್ ಹ್ಯಾಂಡ್ ಮಂತ ನಾರು ಹಗ್ ಮಂತು ಅಟ್ಲ ಒಂಜೆ ಪಂಡಿನಿ ಓಕೆ ರೆಡಿ ಅತೆ ಲಾಸ್ಟ್ ಮ್ಯೂಸಿಕ್ ಕಮ್ ಆನ್ ಪ್ಲೇ ಇದು ಅರೆಗೆ ಲಾಸ್ಟ್ ತಾರೀಕು ಮೆಲ್ಲ ನಂಚಾಣ ನಲಿಪು ಓಕೆ ರೈಟ್ ಇತ್ತೆ ರಟ್ಟು ಪೋಸ್ಲುಂಡ ಉಂಡೆ ಹಗ್ಗು ಬೊಕ್ಕ ಉಂಡತೆ ಓಕೆ ಇತ್ತ ಏರು ಸುಧಾಕ ಏರು ಬಸ್ ಓಕೆ ಏರು ಬಾಲಿನ ಹಗ್ಗು ಮಾಡ್ತೀರ ಹಾಕಲು ಆಟದ ಕಟ್ಟೆ ಪಾರ್ಟಿ ಮುಗಿತೆ ಓಕೆ ಏರು ಬಾಲಿನ ಹಗ್ಗು ಮಲ್ದಿರ ಹಾಕಲು ಓಕೆ ಏರು ಬಾಲಿನ ಹಗ್ಗು ಮಲ್ದಿರ ಹಾಕಲು ಚಾಂಪಿಯನ್ ಔಟ್ ಇದಾ ಓಕೆ ಸೊ ವಿನ್ನರ್ ಉಳ್ಳರಿಗೆ ಒಂದು ಜೋರಾದ ಕೈ ಚಪ್ಪಾಳೆ ಜೋರಾದ ಅಂಡ್ ಪ್ರೈಸ್ ಕೊಡು ಕಿರಣ ನರಪ್ಪ ಪ್ರೈಸ್ ಕೊಡು ರಪ್ಪಕ್ಕ ಎಸ್ ಬಲಿ ಮಹಿಳೆಯರು ಅಂಜನೆ ಆರತಿ ಮದಿಮೆ ಆತಿನ ಮದಿಮೆ ಆವಂದಿನ ಮದಿಮೆ ಆಯರ ರೆಡಿ ಇತ್ತಿನ ಪ್ರೈಸ್ ಕೊಡ್ಲಿ ಬೇಗ
ಏರ್ ಮಾತ ಉಲ್ಲರ ಎಂಕುಲು ಲೇಡೀಸ್ ಎಂದು ಬಂದ್ಬಿಡಾಕ ಬಲೆ ಬೇಗ ರಪ್ಪ ಬೇಗ ಹೊರಡು ಬೀಗ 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 ಅದೇ ಬಗಿತಕ್ಕ ಲೆಕ್ಕಲೆ ಕಡಪುಡ್ಲಿ ಇರ ಅಲ್ಪ ಒಂದು ನಾಗುಚಿ ಎಂಗೊಂದು 10 ಜನ ಲೇಡೀಸ್ ಬೋಡು ಬೀಗ ರಪಕ್ಕ ಹೊಡು ಬೇಗಲೆ ಬೇಗಲೆ ಸೀರೆ ಉಟ್ಟವರು ಚೂಡಿದಾರ ತೊಟ್ಟವರು ಬೇಗ ಸೀರೆ ಉಟ್ಟವರು ಚೂಡಿದಾರ ತೊಟ್ಟವರು ಲಕ್ಲಿ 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 ಬಲಿ ಆ ರಾಶಕ್ಕ ಓದಿರಿ ನಿಮಗೆ ಬರಿ ಕೂತಲ್ಲ ಇತಿಹಾಸಕ ಬೋಡಿ ದಾದಾಡಲ್ಲ ಬಲೆ ಪ್ಲೇಟ್ ಕೊರ್ಲೆ ಕೇಳೋಣ ಅವನ 2 ಪ್ಲೇಟ್ ಕೊಡು ಓಕೆ ಒಂದು ಕಾಲು ಸೇರಿ ಕೊಡಿ ಕೊಡಿ 5 ಕಾಲು ಇರ್ತದೆ ಓಕೆ